ಹಾಯ್ ಫ್ರೆಂಡ್ಸ್, ಎಂಚೊಲ್ಲಾರ್ ಎನಿತ ಇನಿತ ಎನ್ನ ವೀಡಿಯೋಡು ಉಂದೆ ತೂಲೆ ಯಾನ್ ಗೋಲಂಬೂರ್ದ ದೈ ಪತ್ತೊನ್ ಪತ್ತೊನೊಂದುಲ್ಲೆ ಉಂದು ದಾದೆಕ್ ಆಪುಂಡುಂದು ಪನ್ಪೆ ಯಾನ್. ನೆತ್ತ ಯಾನ್ ಗೋಲಂಬರ್ದ ಗಿಡತ್ತ ರಸ ದೆತ್ತೊಂದುಲ್ಲೆ. ತೂಲೆ ಗಿಡತ್ತ ಕಟ್ ಮಲ್ತುದು ನೆತ್ತ ರಸ ದೆತ್ತೊಂದುಲ್ಲೆ. ಒಂಜಿ ಚೂರು ಚೂರು ರಸ ಬೋಡು ನೆತ್ತ. ದೈ ತೂಲೆ ಕಟ್ಟಾನಗ ರಸ ಬರ್ಪುಂಡು. ದೆತ್ತೊಂದುಲ್ಲೆ. ತೂಲೆ ಗೋಲಂಬರ್ದ ಗಿಡ ಉಂದು ಎಂಚಿನೆಕ್ ಆಪುಂಡುಂದು ಯಾನ್ ಪನ್ಪೆ. ತೂಲೆ ಎಲ್ಯ ಕಾಯಿ ಉಂಡು. ನನ ಬರ್ಸ ಬನ್ನಗ ಉಂದು ಕಾಯಿ ಮಲ್ಲ ಆಪುಂಡು. ತೂಲೆ ಎಲ್ಯ ಕಾಯಿ ಉಂಡು. ತೂಲೆ ಉಂದು ಕಾಯಿ ಐತ ಗೋಲಂಬರ್ದ ದೈತ ಕಾಯಿ ಉಂದು. ಉಂದು ಕಾಯಿ ಮಲ್ಲ ಆಪುಂಡು. ಒಂತೆ ಬರ್ಸ ನೀರು ಬೂರೊಡು ಅಪಗ ಉಂದು ಕಾಯಿ ಮಲ್ಲ ಆಪುಂಡು. ಓಕೆ, ಲಾಸ್ಟ್ ಮುಟ್ಟ ಈ ವಿಡಿಯೋ ತೂಲೆ. ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಪ್ರತಿಯೊಂಜಿ ವೀಡಿಯೋಗುಲ ಸಬ್ಸ್ಕ್ರೈಬ್ ಮಲ್ತಿತ್ತಡ ಯಾನ್ ಫಸ್ಟ್ದ ವೀಡಿಯೋ ಕಡಪುರ್ನ್ಯ ಅವು ಫಸ್ಟ್ಗೆ ನಿಕ್ಲೆಗೆ ತೂವರೆ ಆಪುಂಡು. ಓಕೆ, ತೂಲೆ ಮೂಲು ಯಾನ್ ಈತ್ ಬಗೆ ಉಂಡು. ಕೊಬ್ಬರಿ ಎಣ್ಣೆ, ಉಂದೆ ಗೋಲಂಬರ್ದ ಉಂದು ದೆತ್ತ್ ದೀತೆ ದುಂಬೆ ಐತ. ಬೊಕ್ಕ ಉಪ್ಪು, ಮಂಜಲ್ದ ಪೊಡಿ, ಉಂದು ಗೋಲಂಬರ್ದ ರಸ ದೆತ್ತ್ ದೀತೆ. ಒಂಜಿ ಚಿಟಿಕಿದಾತ್ ಒಂತೊಂತೇನೆ ಪೂರ, ಒಂಜಿ ಒಂಜಿ ಸ್ಪೂನ್, ಅರ್ಧ ಸ್ಪೂನುಲ ಇಜ್ಜಿ. ಬೊಕ್ಕ ಲಿಂಬು, ಆಲ್ರೆಡಿ ಲಿಂಬು ಒಂಜಿ ಕಟ್ ಮಲ್ತ್ ದೀತೆ. ನೆನ್ನೆ ಈತ್ ಬಗೆ ರೆಡಿ ಮಲ್ತ್ ದೀತೆ. ಯಾನ್ ಉಂದು ಪೂರ ಪಾಡೊಂದುಲ್ಲೆ. ಒಂಜಿ ಬಲ್ಲು ಉಂದು ನೆಕ್ ಪಾಡೊಂದುಲ್ಲೆ. ತೂಲೆ ಮಾತಲ ಒಂಜೇ ನೆಕ್ ಪಾಡೊಂದುಲ್ಲೆ. ಫಸ್ಟಿಗ್ ಮಂಜಲ್ ಪಾಡ್ಯೆ, ಐರ್ದ್ ಬೊಕ್ಕ ಎಣ್ಣೆ, ಐರ್ದ್ ಬೊಕ್ಕ ಉಪ್ಪು, ಐರ್ದ್ ಬೊಕ್ಕ ಗೋಲಂಬರ್ದ ದೈತ ರಸ ದೆತ್ತ್ ದೀತೆ ತೂಲೆ. ಐನ್ಲ ನೆಕ್ ಪಾಡೊಂದುಲ್ಲೆ. ಒಂಜಿ ಚೂರು ಚೂರು ಒಂಜಿ ಒಂಜಿ ಚಿಟಿಕಿದಾತ್ ಆತಿ. ಬಟ್ ಉಂದು ಲಿಂಬೆ ಉಂದು ಎಂಚಿನ ಪಂಡ ಉಂದು ಯಾನ್ ಕೂಲಿ ದೆಕ್ಕುನ ಪೇಸ್ಟ್ ರೆಡಿ ಮಲ್ತೊಂದುಲ್ಲೆ. ಈತ್ ಪೂರ ಪಾಡ್ದ್ ಕೂಲಿ ದೆಕ್ಕುನ ಇಲ್ಲಲೆ ಕೂಲಿ ದೆಕ್ಕುನ ಪೇಸ್ಟ್ ರೆಡಿ ಮಲ್ತೊಂದುಲ್ಲೆ. ಐರ್ದ್ ಬೊಕ್ಕ ಒಂಜಿ ಚೂರು ಲಿಂಬು ಬೋಂಡ ಒಂಜಿ ಚೂರು ಪಾಡೊಲಿ. ಒಂಜಿ ಚೂರು ಲಿಂಬು ಮೈಪು ನೆನ್ ಪಾಂಡಾಂಡ್ ಐತ ಒಂಜಿ ಚೂರು ನೀರು ಫ್ರೆಂಡ್ಸ್. ಐರ್ದ್ ಬೊಕ್ಕ ಉಂದು ಎಣ್ಣೆಲ ಪಾಡ್ದೆ. ಉಂದು ನೆಟ್ಟ್ ಕೂಲಿ ದೆಕ್ಕುಂಡ ಮಸ್ತ್ ಬೊಲುದಾಪುಂಡು ಕೂಲಿ. ನಮ್ಮ ಪುರಿ ತಿಂತನ ಪೂರ ಗುಣ ಆಪುಂಡು ಕೂಲಿಡ್. ಬೊಕ್ಕ ಉಂದು ಕಲ್ಲರ್ ಮಸ್ತ್ ಬೊಲುದಾದ್ ನಮನ ಕೂಲಿ ದಿಡೆಟ್ ಪೂರ ಕಪ್ಪು ಕಪ್ಪು ಪೂರ ಎಂಚಿನ ಇತ್ತುಂಡಲ ಬಚ್ಚಿರೆ ತಿಂದಿನಕುಲು ಕೂಡ ನೆಟ್ಟ್ ಕೂಲಿ ದೆಕ್ಕುಂಡ ಉಂದು ಕೂಲಿ ಕ್ಲೀನ್ ಆಪುಂಡು, ಮಸ್ತ್ ಕ್ಲೀನ್ ಆಪುಂಡು. ಬೊಕ್ಕ ಮಂಜಲ್ ಬೊಕ್ಕಲ ಮಸ್ತ್ ಎಡ್ಡೆ. ಅವು ದಾಯೆ ಪಂಡ ಅವೇ ಎಂಚಿನ ಸೀಕ್ ಇತ್ತುಂಡಲ ನಮನ ಕೂಲಿಡ್ ಪೂರ ಎಂಚಿನ ಸೀಕ್ ಇತ್ತುಂಡಲ ಮಂಜಲ್ ಪೊಡಿ ಪಾಡ್ದ್ ಕೂಲಿ ದೆಕ್ಕುಂಡ ಉಪ್ಪು, ಮಂಜಲ್, ಬೊಕ್ಕ ತಾರಾಯಿದ ಎಣ್ಣೆ, ಬೊಕ್ಕ ಅವೇ ಗೋಲಂಬರ್ದ ರಸ, ಲಿಂಬು ರಸ ಈತ್ ಬಗೆ ರೆಡಿ ಮಲ್ತುದು ನೆಟ್ಟ್ ಕೂಲಿ ದೆಕ್ಕುಂಡ ಮಸ್ತ್ ಬೊಲುದುಲ ಆಪುಂಡು ಕೂಲಿ. ಎಂಚಿನ ನಮ ಗೋಲಂಬರ್ದ ದೈಟ್ ಎಲ್ಲಿ ಇಪ್ಪುನಗ ನಮ್ಮ ಅಜ್ಜಿನಕುಲು ಪೂರ ಐತ ದಂಟುಡು ಕೂಲಿ ದೆಕ್ಕೊಂದಿತ್ತೆರ್ಗೆ. ಉಂದು ತೂಲೆ ಇಂಚ ದಂಟುಡು ನೆತ್ತ ದಂಟುಡೆ ಕೂಲಿ ದೆಕ್ಕೊಂದಿತ್ತೆರ್ ಅಜ್ಜಿನಕುಲು ಪೂರ. ನೆತ್ತ ದಂಟುಡು ನೆತ್ತ ದಂಟುಡು ಕೂಲಿ ದೆಕ್ಕುಂಡ ಕೂಲಿ ಗಟ್ಟಿ ಆಪುಂಡುಗೆ ಮಸ್ತ್. ದುಂಬುದಕಲ್ನ ಕೂಲಿ ತೂಲೆ ಪುರಿ ತಿನೊಂದಿಜ್ಜಾಂಡ್ ಮಸ್ತ್ ಕೂಲಿ ಗಟ್ಟಿ ಇಪ್ಪೆದುಂಡು. ನೆಟ್ಟೆ ಮುರ್ಕ ದೆಕ್ಕುಂಡಲ ಆಪುಂಡು. ಬೊಕ್ಕ ನಮ ಪೇಸ್ಟ್ಗ್ ಬ್ರೆಸ್ಸ್ಗ್ ತಾಗದ್ ದೆಕ್ಕೊಲಿ. ಓಕೆ, ತೂಲೆ ಬ್ರೆಸ್ಸ್ಗ್ ತಾಗವೆ ಯಾನ್. ಬ್ರೆಸ್ಸ್ಗ್ ಇಂಚ ಇಂಚ ಬ್ರೆಸ್ಸ್ಗ್ ತಾಗದ್ ನಮ್ಮ ದಿನೋಲ ಒವು ಬ್ರೆಸ್ಡ್ ಕೂಲಿ ದೆಕ್ಕುವ ಐಟ್ ಇಂಚ ಬ್ರೆಸ್ಸ್ಗ್ ತಾಗದಲ್ಲ. ದೆಕ್ಕೊಲಿ ನೆಟ್ ಬಾಯಿ ಬಾಯಿ ಪೂರ ಪಾತೆರ್ನಗ ಪೂರ ಬೊಕ್ಕೊರಿಯ ಬಾಯಿ ಪೂರ ಘಾಟ್ ಬರ್ಪುನ ಪೂರ ಇಪ್ಪುಜಿ. ಬಾಯಿ ಕೆಲವುದಕ್ಲೆನ ಪಾತೆರ್ರೆ ಕೈತಲ್ ಪೋದು ಪಾತೆರ್ರೆ ಆಪುಜಿ, ಬಾಯಿ ವಾಸನೆ ಬರ್ಪುಂಡು. ಅಕ್ಲ್ನ ಮಿಸ್ಟೇಕ್ ಅತ್ತ್, ನಮ ದಾದ ಮಲ್ಪರೆ ಆಪುಂಡು ಅಂಚ. ತೂಲೆ ನೆಕ್ಕ್ ಇಂಚ ಅಪ್ಲೈ ಮಲ್ತುದುಲ ಬ್ರಷ್ಗ್ ದೆಕ್ಕರೆ ಆಪುಂಡು, ಬ್ರಷ್ಗ್ ತಾಗವೊಡು. ಇಂಚ ಬ್ರಷ್ಗ್ ತಾಗವೊಡು, ಅವೇ ಬಾಯಿ ಘಾಟುಲ ಬರ್ಪುಜಿ. ಇಂಚ ಬ್ರಷ್ಗ್ ತಾಗದ್ ನೆಟ್ ಕೂಲ್ ದೆಕ್ಕುಂಡ ಬಾಯಿಲ ಘಾಟ್ ಬರ್ಪುಜಿ, ಕ್ಲೀನ್ ಇಪ್ಪುಂಡು. ಬೊಕ್ಕ ಕೂಲಿದಿಡೆಟ್ ನೆತ್ತೆರ್ ಬರ್ಪುನ ಉಂದು ಪೂರ ಗುಣ ಆಪುಂಡು. ಅಂಚಾದ್ ನೆಟ್ ಕೂಲಿ ದೆಕ್ಕುಂಡ ಎಡ್ಡೆ. ಲಿಂಬುದ ರಸ ಬೋಡುಂದಾಂಡ ಮೈಪುಲೆ ಪಾಡ್ಲೆ ಚೂರು, ಇಜ್ಜಿಂದಾಂಡ ಬೊರ್ಚಿ. ಅವೇ ನೆಟ್ ಒಂಜಿ ಉಪ್ಪು ಮಂಜಲ್ ಲಿಂಬು ಬೊಕ್ಕ ಗೋಲಂಬರ್ದ ಗಿಡತ್ತ ರಸ ಬೊಕ್ಕ ಎಣ್ಣೆ ತಾರೆದ ಎಣ್ಣೆ ಇತೇ ಬಗ್ಗೆ ಈತ್ ಬಗ್ಗೆ ಪಾಂಡ ಆಂಡ್. ಏಪೊಗ್ಲೊರಲ ದೆಕ್ಕೊಲಿ, ದಿನೊಲ ಬೋಂಡಲ ದೆಕ್ಕೊಲಿ, ತೊಂದರೆ ಇಜ್ಜಿ ಫ್ರೆಂಡ್ಸ್. ಬವ್ವೆ ನಿಕಲ್ನ ಬಾಯಿ ವಾಸನೆ ಬರ್ಪುನ ನಮನ ಕೂಲಿದಿಡೆಟ್ ನೆತ್ತೆರ್ ಬರ್ಪುಂಡು, ಐಕ್ ಮಾತೆಕ್ಲ ಎಡ್ಡೆ. ಕೂಲಿ ಗಟ್ಟಿ ಆಪುಂಡು ಬೊಕ್ಕ ಕೂಲಿ ಪುರಿ ತಿನ್ಪುನಲ ಉಪ್ಪುಜಿ. ನಿಕ್ಲೆ ದಿನೊಲ ದೆಕ್ಕರೆ ಆಯಿಜಿಂಡ ವಾರೊಗೊಂಜಿ ರಡ್ಡ್ ಸರ್ತಿ, ತಿಂಗೊಲುಗೊಂಜಿ ರಡ್ಡ್ ಸರ್ತಿ ಮೂಜಿ ಸರ್ತಿ ಇಂಚ ದೆಕ್ಕಲೆ ಅಂಚ. ಓಕೆ ಫ್ರೆಂಡ್ಸ್, ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ. Thank you.